ನೀರು ಪೋಪುಂತಲೆ ಚೂರು ನೀರು ಪೋವೊಂದುಂಡು ಪೋಸು ಪೋವ. Hi guys, welcome back to my YouTube channel. ಬುಕ್ಕ ಮಾತೇನು ಚಲ್ಲರು ಚಲ್ಲರ ಸಿಕ್ಕೆ ಬೋದು ಬಿದ್ದು ಫುಲ್ಲು ಸೆಕೆ ಬುಕ್ಕೆ ಬೂಡ್ತುಂಡು. ಯಬ್ಬೋ ಯಾನವತ್ತಿನ ಫುಲ್ ಕೈ ಡಿಸ್ಪಾದ್ ತುಲಿಗೆ ಫುಲ್ ಸೆಕೆ ಪುಕ್ಕೆ ಜಾಸ್ತಿ ಆಪುಂಡು. ಸೆಕೆಕಲ ಪೋಯ್ ಸೆಕೆಗೆ ಜಾಲ ಒಂಜಿ ಅನಾತ್ ಕಾಟನ್ ಡ್ರೆಸ್ ಬಿಸಿಡು ಬಿಸಿ ಬಲ್ಲಿ ಅಪ್ತು ಸೆಕೆ ಪೋಡು. ಯಾನಿತ್ತ ಐನತ್ ಕಾಟನ್ ಕುಡ್ಲ ಬುಕ್ಕ ಒಂಜಿ ಲೇಬರ್ ಬುಡ್ಲ ಪಾಡ್ನ ಆಪುಜಿ ಸೆಕೆಟ್ ಆತುಂದ ಆಪೊಡು. ಇವ್ನು ಬೋಯ್ಕಿ ಪಾವು ಡ್ರೆಸ್ ಪಾಡ್ದೆ ಒಂಜೇನೆ ಇತ್ತಂದ್ರೆ ಕಡೆ ಕಾಲೇಜ್ ಬತ್ತೆ ಸೂಜೆ ತೆಗ್ದು ಇದ್ರೆ ಬರಂತದ್ದು. ಐಕೋಸ್ಕರ ಇತ್ತೆಲ್ಲ ಕಡೆ ದಾದಪೋ ಪೋ ಪುಚ್ಚುದಾನೆ ಬಲ್ತೊತ್ತಿತ್ತು ಮರ ಇಂಚೆನೆ ಬತ್ತಂತ್ರಿ. ನೀರು ಜರಡ್ದು ಕೋಡೆ ನೀರು ಬೈಚಿ ಅಂಚಿತ್ತೆ ನೀರು ಬೈದುಂಡು. ಅಲ್ಪ ಟ್ಯಾಪ್ ದಾದನ ಗೊತ್ತಿಜ್ಜಿ, ಏರೋ ತುಂಡು ಮಂದೇರಿಗೆ ಅಂಚಿತ್ತೆ ಪೋಯಿ ದಾದನ ತುಚ್ಚಿ ತುಲದವು ತುಲೆ ಇಜ್ಜಿ ತುಂಡಾತುಂಡು. ಇದನ್ನಕ್ಕೆ ನೀರು ಹಾಕ್ತೀನಿ. ತುಲೆ ಪೈಪ್ ರಿಪೇರಿ ಆವೊಂದುಂಡು. ಒಂದು ಪೈಪ್ ರಿಪೇರಿ ಆಜ ನೀರಿಜ್ಜಿ ನಮಕ್. ಮತ್ತೆ ಇಟ್ಟದೆ ನೀರು ಅರ್ಪಣೆ ಮಾಡ್ತಿದ್ದಾರೆ. ತುರದ ಕಟ್ಟದ ಇಂಚಿನ ಮಂದಿನ ಗೊತ್ತಿಜ್ಜಿ ಬೇಕಲ್ಲ ತಾದ ಮನ್ಪೇರ. ಬೇದಾನೆ ಚೂರು ತೋರದ. ದಾದ ತೋರದೆ. ಗೋಪುಜಿ ಉದಾಂಡು. ಉಸಾಂಡ. ಉದಾಂಡು ಕಟ್ಟ. ಅದು ಬೋತು ಇಂಚ ಕಟ್ಟಾದ ಜಾ ಕಟ್ಟಾಯಿ ಬಣ್ಣಗ ಟ್ಯಾಪ್ ಖಾಲಿ ಕಟ್ಟಾದ ನಿನ್ನೆ ಒಂದು ತೂನಾಗ ಮಿತ್ತದ ಫುಲ್ ಪೋತು ಇಂಚಿನ ಮುಂದೆ ಗೊತ್ತು. ಅವೇ ನೀರು ತಕೊಂಟಾಡ್ದಿರ ಮಾತೆಕ್ಲ ಬರ್ಪುಂಡು. ಅವೇ ಖಾಲಿ ಮಿತ್ತಿಗೆ ಮಾತ್ರ ಒಂಜಿ ಬೇತೆ ಇಪ್ಪುಂಡಿತ್ತು. ಅವು ಸರಿ ಆವೊಡು ಇಜ ನೀರು ಆಪುಜಿ. ಬೇದ ದಪ್ಪದ ಬೋಡು ಒಂದು. ದಪ್ಪದ ಬೋಡಣ್ಣ ತುಲ ಅವು ಸರಿ ಅಲ್ಲ. ಹಾಂ, ಅಪ್ಪಗೆ ಸರಿ ಅವು ಪೈಪ್ ಇತ್ತ ರಿಪೇರಿ ಮಾಡ್ತಾರೆ ತೋಂದುಲ್ಲ ಅಲ್ಲ. ಓಂಡಿ ಅಕ್ಕ ಓ ಬಣ್ಣೆಯ ದಾದ ರೇತ್ ಬಂಗ ತುಲೆಗೆ ಎಂತ ಕೋಡೆ ನೀರ್ಲ ಬೈಚಿ ಇತ್ತು ಪಿರ ನೀರು ಮೀನು ನಮ್ಮ ಜಿಂಜ ದಿಂಜ ನಮಕ್ಕೆ ಬಂಗ ತಾಪಣ್ಣ ನಡ್ದುಕ್ಕ ರಡ್ಡು ದಿನ ಕೊರ ನೀರಿಗೆ ನೀರು ಇಲ್ಲ. ಇದೊಂಬು ಉಪ್ಪು ನೀರುಪ್ಪ ಅಲ್ಲ. ಆ ಒಂದು ಇಜ್ಜು ಆತ್ ಟೈಟ್ ಉಂಡದ ಗೊತ್ತಲ್ಲ. ಓಪನ್ ದೆಪ್ಪುಡು ಐಡಿಯಾ ಪಾಡ್ತಲ್ಲ ಈ ಕೋರ್ಲು ಮಾತಾಂದು ದಾದಪ್ಪ నేను ಪೂರ ತಿನ್ನೊಂತುಂಡು ದೈನ ಪೂರ ಎಡ್ಡೆ ಉಂಟು ನೈಕ್. ಐಕೋಸ್ಕರ ಕೊಂಚ ಎಡ್ಡೆ ಐಡಿ ದಾದ ಬಲ್ಲಿಗೆ ಮುಲ್ಪ ಸ್ಟಾಪ್ ಅಪ್ಪ ದಾಯ ಬಲ್ಲೆ ತುಲೆ ಅಕ್ಕಿಂಚ ಕಟ್ಟದು ಬಿಡ್ತಾಳೆ. ಮುಲ್ತಾಯಿಗೆ ಬಾರ ಪಿಚ್ಚಿ ತುಲೆ ತಿನ್ನತ್ತಲೆ ದೈಲೇನು ತುಲೆ ಮುಲ್ ಫುಲ್ ನಮ್ಮ ಸೀರೆ ಪರ್ದ ಅಕ್ಕ ಕಟ್ಟುದೀನಿ. ದಾಪಣ ಕೋರ್ಲೆನು ಉಪ್ಪದ ತಡೆ ರಪ್ಪುಜು ಒಂಜಿ ದೈಲ ದೀಪುಜ. ಐಕೋಸ್ಕರ ಏ ತುಲೆ ಅವೆ ಮಗರ್ ನಂತುಲೆ ಓ ತುಲೆ ಅವು ಒಂಜಿ ಬೂರ್ನು ಪಂದೆ ಅನ್ನೋದು ಪೆರೆ ತುಲೆ ಮುಳ್ಳು ದಿಕ್ಕಲ್ಲ ಬಾ ಕುಜಲೆ ಬೋಡು. ಅವು ಬೂರುಂಡು ಸರಿ ಮಂತಾರ ಮಿತ್ತದು ತಿಂದು ದಿಂಚಾತನ. ಐಕೋಸ್ಕರ ಪಾಡ್ದೀನಿ ಒಂಜಿ ದಾಸ ಅಲ್ಲ ಅಡೇ ಮುಟ್ಟ ಪಾಡ್ದಿತ್ತು ಬೆಲೆ ಪೋಯ್ ಫುಲ್ ನೀರು ಬಂದನ್ ಪಡೆ ಆಪುಂಡು. ನೀರು ಮಿತ್ತುಗು ಬುಡ್ನಲ ಮುಲ್ಪ ನೀರು ಫಾಸ್ಟ್ ಪೋಪುಂಡು ಬಂದಂತ ಇಂತುಲೆ ಒಂದು ಪಾಡೋಡೆ ಆಪುಂಡು ಸರಿ ಮಣ್ ಪಡೆ ಆಪುಂಡು. ಹೋಯ್ತು ಅಕ್ಕ ರಿಪೇರಿ ಮಂತ ಪಾಡ್ರ ಪೂಜ ಅನ್ನು ಮೂರು ನಾಂಡೆ. ಮೂರು ನಡ ಗೋರ್ ನಡ. ನೀರು ಜೆ ದಾದ ಉಂಪುಣ ಗೊತ್ತಿತ್ತು ಮಿತ್ತಿ ನೀರು ಬುಡ್ನೆಲ್ಲ ಬಂದು ಮಂತ ಪೋರ ಸರಿ ಜಂಪ್ ಟ್ಯಾಪ್ ಪೋಪುಂಡು ಏತು ಜಿಂಜವಲಿ ಮುಲ್ಪ ಡ್ರಮ್ ಫುಲ್ ಆಂಡ್ ಆಂಡ ಮಿತ್ತಿಗೆ ನೀರು ಫುಲ್ ಆವಡ್ ತೈಕೋಸ್ಕರ ಈಚೆ ಮುಲ್ಪ ಪೋಪುಂತಲೆಕ ಅವು ಪೈಪ್ ಎಂದ ಆಂಡ ಟ್ಯಾಪ್ ದಾದ ಬಜ್ಜು ಬಾ ಸರಿ ಅವನು ತೂವೊಂದುಲ್ಲಕ್ಕ ಪೋಪುನ ಹೆಚ್ಚಿ ಪೋತು ನನ್ನ ಐತುಲ ಎಲ್ಲ ಪೋತು ದಾವಂತಿಜ್ಜಿಯಪ್ಪ ತುಮ್ಮರಿ ಬಾಕಿ ಆಯ್ತಲ್ಲ ದಡ್ಡಿಗೆ ಬರೋಡು ರಾಮ ಚೂರು ಅವು ಇಜ್ಜಂಡ ಆ ಬುಲೆದ ಪೈಪ್ ಒಂಜನ ಪೋತು ಅದ ನಕ್ಕ ಪೈಪ್ ಇಜ್ಜೆ ಬೇತೆ ತುಲ ಹೌದು. ಪಾಪ ತಿಂಚ ಬಂತದಲ್ಲ ಒಂದು ಇಜ್ಜಿ. ತುಳಿ ಮುಲ್ಪ ನೀರು ಕೇಪಡು ಬತ್ತಿಗೆ ಕೊರ್ಪತ್ತೆ ತಾಸು ಒಂದೆಲ್ಲಿ ಉಂತುಲೆಗ ಒಂಚೂರು ಉಂದುಲೆಜ್ಜ ಐಕ್ ಅಟ್ಯಾಚ್ ಆದ್ರ ಅವು ದೆಪ್ಪೆರ್ಲ ಒಂದಿಜ್ಜಿ ಇದನ್ನು ಏತು ನೀರು ವೇಸ್ಟ್ ಅವ ನಮ್ಮ ಇತ್ತು ಬಿಡ್ಲ. ಅಧಿಕ ಪ್ರಸಂಗ ಜಾಸ್ತಿ ಅದ. ಅಂದು ಬಂಗುಂಡು. ಒಂದೊಂದು ದೆಪ್ಪಿಯರಲ್ಲ ದಿವಸ. ಅಂಚ ಮಂತಾರೆ ನೀರು ಬಿಡ್ತುಕ್ಕ ನೀರು ಪೋಪುಂತಲೆ ಚೂರು ನೀರು ಪೋವೊಂದುಂಡು ಅಂಡ ಪೋಸು ಪೋವಂದ ನೀರು ತುಳಿ ತುಳಿಕೆ ಜಾವೊಂದುಂಡು ಶೇ ನೀರು ಇಜ್ಜಂತೆ ಎತ್ತು ಬಂಗ ಆಪುಂಡು ತುಳಿತು ನೆಟ್ಟು ತುನಾಗ ಅಲ್ಲ ಮಂತ್ ಪಡ್ತಾರೆ ನೆಟ್ಟು ಪೋವೊಂದು ಉಂಟು ಬಂದೆ ಮನ್ಪಡಪ್ಪ ಕುಂಟರ್ದಿನಕ್ಕೆ ಪೂರ ಪತ್ತಿ ಜಯ. ಬಂದಂತಿಗೆ ಅವ್ರದ್ದು ಏನು ಇಲ್ಲ ನಿಜ್ಜಿನ ಪೂರ ಸರಿ. ಅಂದು. ದಾವನು ಎಂತ ದಿನ. ಪೈಪ್ ರಿಪೇರಿ ಇತ್ತ ಬೇಲೆ ಅದು ಉಂಟು ಬೇಗ ಹೊಡಿದ ನೀರು ತುಳಿತೆ. ನೀರು ತುಂತುಂಡೆ. ಇನ್ನು ಬೇಗಲ ಬೈದಿರದ. ಪಕ್ಕಡೆ ವಾನಂತಿನ. ಇತ್ತು ಬಾಡ್ದು ಇತ್ತಲ್ಲ ಅವು ಸರಿ ಅವನ್ ಚಂಚ ಗಂಪುರ ಕಂತ ಬೇತೆ ಪೈಪು ಬೇತೆ ಕೈಪು ಕಂತ ಪಾಡುಂದುಲ್ಲ ನಮ್ಮ ಇತ್ತೆ ತುಳಿ ಒಂದೊಂದು ಗೇಟ್ ಪಾಡ್ರನೆ ಪೊಡಿ ಕ್ಯಾಪ್ ಕೋಡೆ ಗೇಟ್ ಪಾಡ್ದು ಚಿನ್ನ ಕಾರದ ಬೆರಲಿಗೆ ಬುಡ್ದುಂಡು ಗೇಟ್ ಬುಡ್ದುಂದೇ ಬೇನೆ ಸಂತೋಷ ಪಡಲಿ ನಿಕ್ಕು ಬುಡ್ದಿನಿ ಗೇಟ್ ಅತ ಪಾಡು ನೆಕ್ಕಿತ ಗಮ್ ಪಾಡುಂದುಲ್ಲ ನಮ್ಮ ಅವು ಎಕ್ಕಡ್ದ ಇಜ್ಜಿ ಅಂದವ್ವೆ ಸರಿ ಆಡಿತ್ತೆ. ಕರೆಕ್ಟ್ ಆಡ ತುಲಿ ಪೈಪು ರೆಡಿ. ಹಾಂ ಒಂತ ಬಿಡ್ತು ನೀರ್ಲ ಬಿಡ್ರಿ ಚಿತ್ತ ಆಯ್ತು ಅನ್ಪಣೆ ತುಲೆಂಪ ಗಂಬಾಡ್ಡೆ ನಮ್ಮ ತುಲೆ ಏ ಯಾವು ಜಿಂಜ ಬಾರಿಸಿ ಬೋಡಪ್ಪ ನಮಕ್ ಇದು ಸರಿ ಮಂತನೆ ಇಜ್ಜನ ನಮಕ್ ನೀರು ಇಜ್ಜಾಂಡ್ ತುಲೆ ಎಂಚಿನ ಮಂದೆರಂದು ಮತ್ತೆ ಜಲ್ಪ ಮುಪ್ಪೆತ್ತಿರಗ ಹೊತ್ತು ಸರಿ ಅಂತ ಆಯ್ತು ನೀರು ಬಿಡ್ತುಕ ನೀರು ಜನ ಆಪುಜಿ ಬೇಗಲ ಬಿಡ್ತೀರಿ ಇತ್ತು ನೀರ್ಲ ಉಂಟು ಐಡ್ದೊಂಬು ಪೂರಕ್ಲ ಜಿಂಜ ದಿಯೋಡು ತುಲೆಗೆ ಸರಿ ಅಂತಲೆ. ಕೋಡೆಲ್ಲ ಮುಗ್ಗಳಿತ್ತಿರು ಪಕ್ಕಡೆ ಬರ್ಸ ಬರ್ಬುಜ್ಜಿ ಹೊರ ಬರ್ಸ ಬೈದಿರ ಅರ್ದಿ ಸೆಕೆ ಬೊಕ್ಕೆ ಪೂರ ಪೋತು ಏತ್ ಪೌಡ್ರ್ ನಮ್ಮ ಪಾಡು ಇತ್ತೆ ಆ ಹೊರ ಪೋಪುಂಡು ಪಿರಂಚೆನೆ ಬರೊಂದುಂಡು ವೇಸ್ಟ್ ಓಳ ಇಬ್ಬೋ ತುಳಿತ ಕೈ ಕಾಲು ಪೂರ ಬುಡ್ದುಂಡು ಇಬ್ಬೋ ಇಂಚಿನಂತೂ ಅಪ್ಪಣೆ ಜಿಂಚ cotton type dress ಪಾಡೋಡು ಯಾನ ಐಕಿತ್ತೆ ಕಾಟನ್ ಟೈಪ್ ಉಪಯೋಗಿಸಿನೆ ಬುಕ್ಕ ಐಕ್ ಬೋ ಒಬ್ಬಳ ಇಂಚ ಪೂರ ಪಾಡ್ದು ಆಪುಜಿ ಬುಕ್ಕ ಒಡೆಂತು ಸೆಕೆ ಎಲ್ಲ ಇಲ್ಲ ಯಪ್ಪ ಅದು ಸೆಕೆನ ದೇವರಿಗೆ ಗೊತ್ತು ತಿಂಡು ಚ ನಾಡು ಕತ್ತಲಂದು ಬರ್ತದೆ ಬೇಲೆನ್ ಪೆರ್ಲುಂಡು ನೀರೊಂಜಿ ಬತ್ತನೆ ವಾತೆ ಹಬ್ಬ ಒಂಜಿ ಪೈಪದೊಂಜಿ ಸರ್ಕಸ್ ಮಂತ್ ಎಂತೋ ನೀರು ಬತ್ಲೆ ಕಾಣ್ತೆ ಅಂಚೆಂದ್ರೆ ನೀರು ಪೂರ ಏತ್ ವೇಸ್ಟ್ ಮನ್ಪೆರ ಬಲ್ಲಿ ಏತ್ ಆಪುಂಡು ಆತು ಉಳಿತಾಯ ಮನ್ಪೊಡು ಆಪಣ ನೀರ್ನ ನೀರು ಕಮ್ಮಿ ಆತು ನಾನು ಅಂಚೆನೆ ಪೇ ಪಡ್ಲ ಬೈದು ಮುರನಿ ಕಾಲೇಜ್ ಇಡ್ಲ ಪಂಡೆ ರಡ್ಡು ದಿನ ಕೊರ ನೀರು ಬರ್ಪುಂಡು ಕಾರ್ಪೊರೇಷನ್ ದರಿ ನಾ ಡೈಲಿ ಬರ್ಪುಚಿ ದಾಪನ ನೀರು ಕಮ್ಮಿ ಉಂಡು ಒಂದು ಐಕೋಸ್ಕರ ಏರ್ಲ ನೀರು ನಂಜು ವೇಸ್ಟ್ ಮನ್ಪುಡ್ಚಿ ನೀರು ನಮ್ಮ ಅಮೂಲ್ಯమైన ವಸ್ತು ನೀರಿದ್ದ ನಮಕ್ ಬದುಕೆಲ್ಲ ಇಂಚ ನೀರನ್ನು ಪೂರ ಸೇಫ್ ಮಂತ್ ದೀಲೆ ಏತ್ ಒರಿಪಾಲೆ ಟ್ಯಾಪನ್ನು ಪೂರ ತಿರ್ಗದು ಪೂರ ತೀಡ್ಸಿ ಅಂಚೆನೆ ಯಾಪ್ ತೆಂಗ್ ಕುಟ್ಟು ಪೂರ ತಿರುಂಡು ಅಂಚೆನೆ ಈ ಲಾಗ್ ಎಂಡ್ ಮಂತದ ಕ್ಲಿಕ್ ವೀಡಿಯೋ ಇಷ್ಟ please subscribe, like, share. Bye.